ಸರಿ ತೂತಾರಮೆ. ಸರಿ ತೂತೆಂಕ್ಲು. ಅಂದ ಅಪ್ಪಂಡ ಬಲೆ. ಸಾರಿ. ಏ! Okay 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 okay. ಎನ್ನ ಪವರ್ ನಿಗ್ಲೆ ಗೊತ್ತು ಜತ. 1 minute, just minute. Department ಎನ್ನ ಮೇಕ್ ಕೈ ಪಾಡ್ವಾರು ಅತ್ತ. ಹಲೋ, ಹಾ ಪೊಲೀಸ್ ಸ್ಟೇಷನ್ ಎಸ್ I ಉಲ್ಲೇರ? ಎಸ್ I ಒಂಚೂರು ಫೋನ್ ಕೊರ್ಲೆ. ಅಬ್ಬ ಸೈತ್ಯ ಪೂಂಡಿಯ ಶೇ. ಹಲೋ, ತಿಕ್ಕೋಡ ಯಾನೊಂಜಿ ಕೊಟ್ಟು ತಿಕ್ಕದು ಬಿಡ್ತೆ ಮಾರಾಯ. ಇಲ್ಲ ಫೋನ್. ನಮ್ಮಟ ನಿನ್ನ ಗೊಬ್ಬು ಮಗ್ಗ. ಪೆಟ್ಟ ಏನಡ ನಿಕಲ್ನ ಪೆಟ್ಟ ಏನಡ ಏನಡ ತೂಕ. ರೆಡಿ ಸ್ಟಡಿ ರೆಡಿ 1 2 3. ಮಂಡೆ ಮಂಡ್ಯಾಕಿ ಸೈಯೋಡು ಮಾರಿಲೆ. ನಿಕ್ಲು ಮೂಲ್ದಾದ ಮಲ್ಪುಮೆ ಅಲ್ಲಮೆ ಬಲ್ತೀನಿ ಬತ್ಲಮೇನ್. ದೇವರೇ ಬಲಿಪುಲೆ ರಾಮ ಹೊಲ್ಲ ಮಾರಿಲು ಒಮ್ಮ ಬಚ್ಚಾವ್ ಬಚ್ಚಾವ್ ಅಪ್ಪ ತೂತುಜಿ. ಅಲಂ ಬೆಲ್ಪ ಬತ್ಲಮೇನ್. ಬಲಿಪು ಅಮ್ಮ ಬಲಿಪು ರಾಮ ದೇವರೇ ಮೋನ್ ಪಾಮಜಿಲೊಂಡೆ ರಾಮ ನಾಯಿ ಬೆರಿ ಬತ್ತಲೆಕ್ಕ ಮತ್ತೊಂದಿಲ್ಲೇನೆ ಸಂತಿಲು ದೇವರೇ. ಎರಡು ಬೇರೆ ಬತ್ತ ನಾಯಿ. ಓ ದೇವರೇ, ಈ ಮಾರ್ಲೆ ತಪ್ಪೋ ನಿಂಚಪ್ಪ ತಪ್ಪೋ ನಿಂಚ. ಓ ಅಪ್ಪ ಕುಂಟು ನಾದುನೇ ಕೋರ್ದ ಗುಡ್ಡು ನೂರ್ಲೆ ಕಾಣೆ ರಾಮ. ನಾಟ್ಲವೇನ್. ಒರಿ ಬಲ್ತೊಂದು ಬತ್ತಿ ತುಯರ. ಇಜ್ಜಪ್ಪ. ಸತ್ಯ ಬನ್ನಡು. ದೇವರ್ ನಜಂದು. ದೆಂಗದ ಮಿಂದಿದ್ದೀರತೆ. ಇಜ್ಜಿ ಅಂಚಿನ ಒಂಜಿ ಬೇಲೆ ಮನ್ಪುನಾಯತ್ತು 15 ವರ್ಷ ಅಂಡ್ ಮುಲ್ಪ ಬೇರೆ ಮಲ್ಪೆರೆ ಶುರು ಮಂತದು ಅಂಚಿನಾಯತ್ತು ನಿಕ್ಲು ಬೋಡಾಂಡ ತೂನ್ಲೆ. ಇಜ್ಜರಣ್ಣ. ಹಾ ಸರಿ ಬಲೆಂಬೆ. They ಓ ಓ ಅಣ್ಣರೇ ಮುಲ್ಪ ಪೂರ ತೂದಾಂಡು ಅಲ್ಪ ಒಂಜಿ ಜಾಗೆ ಉಂಡು ತುಲೆ ನನ್ನ ನಿಕ್ಲಿಗೆ ಸಂಶಯ ಬೊಡ್ಚಿ. ಓ ಬಾಬಾ ಈರಪ್ಪ ಇದೀನಿ. ಓಡೆ ಮಾಮಿ ಇಲ್ಲಡೇನ ಐತೇ ಪೋಯ್ ಮಾರಿದೆ ഞാൻ എന്നാ ಗುಲು ಅಂತ ಮಾರ. ಅಣ್ಣ ಓ ಬಾಜಲ್ದಲ ಬೋಡ. ಅಕ್ಕಲ ಹಾಕದ ಒಡೆ ಕೊರ್ಲೆ ಪೊಲೇರ. ಪಾಟ್ಲೆ ಬೇಗ. ಇನ್ನು ಮೇನ್ ಸ್ವಿಚ್ ಬಿಡು ಅವಳು ಮಗ ಒಪ್ಪ. ನಿಕ್ಕು ಸಿಂಹನು ಫೋಟೋ ತೂದುಪ್ಪಾರೆ, ಟಿವಿ ತೂದುಪ್ಪಾರೆ, ಸೂಟ್ ತೂದುಪ್ಪಾರೆ, ಕಾಟು ತೂದುಪ್ಪಾರೆ. ಅಂಡ್ ಮೊಟ ಮೊಟ ಮಧ್ಯಾಹ್ನ ದೊಂಬುಗು ಕುಡ್ಲಾಡಿ ಎಂಜಿ ರೋಡ್ ತೂತಾರ ನಿಕಲು? ತೂತಾರ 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 ಹೈ ಯಾಲ ತೂತುಜಿ ಪೊಕ್ಕಡತ್ತು ಪಿಕ್ಚರ್ ಡೈಲಾಗ್ ಅನಕ ಫೈಟ್ ಉಂಟವನು ಸರಿ. ಆಕದು ಸೊಂಟ ಬಲ್ಪೆ. ಒಂಜಿ 5 ನಿಮಿಷ ಬ್ರೇಕ್ ತೆಕ್ಕುವ. ಪಾಪ ಅಣ್ಣ ಒಂಜಿ 5 ನಿಮಿಷ ಕೊರ್ಕ ಪಾಡು. ಹಾ ಹಾ ಬೇಗ ರೆಡಿ ಅಲ್ಲ ಪೋ. ಬಚ್ಚ ಓಡೋಂಡ ಹೀರೋರ್ದು ಮಾತ್ರ ಸಾಧ್ಯ. ಹಾಗೆ ಒಂಜಿ ಫೋನ್ ನೋಡ್ಪುಗ ಫೋನ್ ನೋಡ್ಪುಗ. ಹಲೋ ರೂಪೇಶ, ಓ ರೂಪೇಶ ಜಾನ್ ಮೇ ಅಂದಿ ಎರಡು ಮೂಲ ಆಗದು ಕೆರೊಂದು ಬಾರೆ. ಯಾನ್ 5 ನಿಮಿಷದ ಇಂಟ್ರೋಲ್ ಕೊರ್ತೆ. ಆ ಗ್ಯಾಪ್ ಬಲ ಮಾರೆ ಬಲ ಕೆರ್ಪೆರಿಜಿನ ನಾನು. ಹಾ ಒಡೆಗೆ ಬೆಕ್ ಬೇ ಬೋಲರ್ ಅಡ್ಡೋ ಬಲ ಅವನುಲ್ಲೆ ಅಂದಿ. ಹಾ ಶಾಂತಿ ಶಾಂತಿ. புலி உருமுது, இடி இடிக்குது, இடி இடிக்குது, கொடி பறக்குது, கொடி பறக்குது, வேட்டக்கார வரத பார்த்து கொலை நடுங்குது, கொலை நடுங்குது.